ಫ್ರೆಂಡ್ಸ್ ಇನಿ ಇಂಕ್ಲ ಬೂತೈಕಾಯಿ ತಂದುಲ್ಲ ಈ ಬೂತೈಕಾಯಿಪ್ನಾರು ಮಿಸ್ಟರ್ ರಾಮೇರಿ ತುಳೆ ಇತ್ತೆ ಒಂಜಿ ಪಾತ್ರದ ಒಂಜಿ ಸ್ಟವ್ ತಮಿತ್ತು ಒಂಜಿ ಬಣ್ಣದ ಇರ್ದು ಅದಕ್ಕೆ ಚೂರು ಎಣ್ಣೆ ಮೈ ತಂದುಲ್ಲೇರು ತುಳೆ ಎಣ್ಣೆದ ಪೂರ್ಣ ಒಂಜಿ ಪೊರ್ಲು ತುಳೆ ಭಾರಿ ಸೋಕು ತೋಚಂದುಂಡು ಯಾರು ಯಾರು ಆತ ಎಣ್ಣೆ ಮೈತಿಲಿ ಎತ್ತಲೆ ಯಾರು ಎಡ್ಡೆ ಕಾಯಡು ತುಳೆ ಎಣ್ಣೆ ಅಂತ ಚೂರು ಕಾಯದ ಬುಕ್ಕ ಬೂತೈ ಕೊಂತದು ಆಯ್ಕೆ ಪಾಡ್ದು ಕಾಯ್ಪಣ ತುಳೆ ವೈಟ್ ಮಂದೊಂದು ಪ್ಲೇ ಎಣ್ಣೆ ಪನಿ ಕಾಯಡು ತುಳೆ ಫ್ರೆಂಡ್ಸ್ ಎಲ್ಲೆ ಬೂತಾಯಿ ಮಸಾಲ ಪಾಡ್ದು ಭಾರಿ ಸೋಕುಂಡು ಭಾರಿ ಸೋಕುಡಿ ಮಸಾಲ ಪಾಡ್ದು ಒಯ್ತದ ದೀಪ್ತಿನಿತ್ತೆ ಎಂಕ್ಲ ಸುಮಾರು ಒಂಜಿ ಗಂಟೆ ಮುಟ್ಟ ಇಂಚ ಮಸಾಲ ಪಾಡ್ದು ದೀತ ಅಪ್ಪ ಉಪ್ಪು ಖಾರ ಪೂರ ಎಡ್ಡೆ ರೀತಿಡಿ ಭಾರಿ ಸೋಕುಡಿ ಒಯ್ಕೊಂಡು ಅಲ್ಲೇ ఆయన ಪಿರ ಮಿಕ್ಸ್ ಮಂತೊಂದುಲ್ಲೇರು ಇಂದನಿತ್ತೆ ನಮ್ಮ ದಾಯ್ತ ಮನ್ಪಂಡ ಎಣ್ಣೆಗೆ ಪಾಡು ಎಣ್ಣೆ ಒಂಜಿ ಪಾತ್ರೋಡು ಎಣ್ಣೆ ಕಾಯ್ದಿತ್ತ ಒಂಜಿ ಪಾತ್ರೋಡು ಬೂತಾಯಿ ಉಂಡು ಇಂದೇನು ನಿಕ್ತೆ ಎಣ್ಣೆದ ಪಾತ್ರೆಗೆ ಪಾಡ್ನ ಒಂಜಿ ಸಂದರ್ಭ ಅಂದು ಪನೊಳಿ ಎಣ್ಣೆ ಪನಿ ಕಾಯಡು ಬುಕ್ಕ ತುಕ್ಕದಮ್ಮ ತೂಲೆ ಎಣ್ಣೆ ಎಂಚ ಕಾಯ್ತಿನ ನಮ್ಮ ಒಂಜಿ ಎಲ್ಲೆಡೊಂಜಿ ಟೆಸ್ಟ್ ಅನ್ಪಗ ಐಕೋಸ್ಕರ ತೂಲೆ ಚೂರು ಅರೆಪ್ಪುನು ತುಲೆ ಇಂಚ ಪಾಡು ಅಪ್ಪಗ ಚೈಂಚು ಪಂಡ ಇಜ್ಜಿ ಕಾಯ್ದಜಿ ನನ್ನ ಚೂರು ಕಾಯಡು ಮುಕ್ಕ ನಮ್ಮ ಬೂತಾಯಿ ಪಾಡ್ಕ ಬೂತಾಯಿನ ತುಲೆ ಈ ಬೂತಾಯಿನ ಒಂಜಿ ಪಾಡೈಕ್ ಇತ್ತೆ ಪಾಡೋದಿಲ್ಲ ತೂಲೆ ಚೈನ್ ಸೌಂಡ್ ಬರ್ಬಿಡ್ತದೆ ಯಾವ ತೂಲೆ ಒಂಜಿ ಬೂತಾಯಿ ಪಾಡೋದಿಲ್ಲ ಎಲ್ಲೆ ಪೊಡಿ ಬೂತಾಯಿ ಎಡ್ಡೆ ಕಾಯಡು ತೂಲೆ ಸೌಂಡ್ ಚೂರು ಎಲ್ಲೇ ಬಂತೊಂಡೇರು ಮನೊಂಜಿ ಪಾಡುಂಡರು ತೂಳೆ ವಾವ್ ತೂಳೆ ಕಾಯನುಂಡು ತೂಳೆ ಪರಿಮಳ ಮೂಕು ಭಾರಿ ಚೌಕಡಿ ಹಾಕೋದುಂಡು ಗಮ ಅಂದು ಪನ್ಪುಡು ತುಳಿತೆ ಆ ಒಂಜಿ ಬನ್ನೆರಡು ಫುಲ್ಲಾಂಡು ಇತ್ತೆ ಒಂದು ಕಾಯಡು ಕಾಯಿ ಬುಕ್ಕ ಚೂರು ಮಗರ್ತು ಬಾಡು ಕಾಯ್ತಿನ ಮೀನಿಗೆ ಹೋಟೆಲ್ ಸಮೇತ ತಿಕ್ಕಂದು ಪಂಡಂದು ಹೋಮ್ ಮೇಡ್ ಇಲ್ಲಳೆ ಮಲ್ಪುಣಂಚಿನ ಒಂಜಿ ಕುಕ್ಕಿಂಗ್ ಎಂದು ತೂಳೆ ಭಾರಿ ಪೊರ್ಲುಡೆ ತೋಜುನುಂಡು ಆ ಒಂಜಿ ಎಣ್ಣೆ ಒಂಜಿ ಕೊದಿಪ್ಪುನ ಒಂಜಿ ಸ್ಟೈಲ್ ತುಳೆ ಮುಖ ಒಂಜಿ ಎಣ್ಣೆದ ಪುಳೆಡ ಬೂತಾಯಿ ಬೀಪುಣಂಚಿನ ಪೊರ್ಲುಡು ತುಳೆ ಇಂಚ ಈ ರೀತಿ ಒಂಜಿ ಎಣ್ಣೆನು ಮೈತಿಲ್ಲ ಎತ್ತೊಂಜಿ ಖುಷಿಯಾದ ಉಪ್ಪು ಮಲ್ಲೆಗೆ ಪಂಡ ಎಡ್ಡೇನೆ ಕಾಯಡವು ಚೂರು ಒಂಜಿ ಸೈಡ್ ಮಗರ್ತು ಪಂಡ ಭಾರಿ ಖುಷಿ ಆಪುಂಡು ಬುಕ್ಕೊಂಜಿ ಕೈ ಸೈಡ್ಲ ರೋಸ್ಟ್ ಆಯ್ರಂಚಿನ ಚಾನ್ಸಸ್ ಉಂಡು ಇತ್ತೆ ತುಲೆ ಒಂಜಿ ಪೊಡೆ ಭಾರಿ ಸೋಕಡೆ ಕಾಯ್ದಿದೆ ಅದು ನೆಕ್ಸ್ಟ್ ಮಗರ್ತು ಪಾಡ್ಪ ಬೂತಾಯಿ ಕಾಯ್ಪೆರೆ ಭಾರಿ ಸುಲಭ ಪಂಡ ಅಂಗಡಿಗೆ ಹೋದು ಅಂಗಡಿಗತ್ತೆ ಮೀನ್ ಮಾರ್ಕೆಟ್ಗೆ ಹೋದು ಒಂಜಿಗೆಲ್ಲ ಬೂತಾಯಿ ತಿಂದು ಬಲ್ಲೆ ಐನು ಸೋಕಡೆ ಪೊಟ್ಟೆ ಕಾರ್ಲು ಪೂರ ದಿತ್ತದು ಸೋಕಡೆ ಕ್ಲೀನ್ ಸಜ್ಜಿ ಮನ್ಪಲೆ ಬೊಕ್ಕ ಚೂರು ಕಲ್ಲುಪ್ಪು ಪಾಡ್ದು ಸೋಕು ದಿಕ್ಕಲೆ ಅಪ್ಪಗ ಭಾರಿ ಸೋಕುಡ ಮೀನು ರೆಡಿ ಆಪಡು ಬೊಕ್ಕ ಈ ರೀತಿ ಮಸಾಲೆ ಪೂರ ಪಾಡ್ದು ದೀಲ್ಲೆ ಒಂಜಿ ಗಂಟೆ ಪೊರ್ತು ಎಡ್ಡೆ ಉಪ್ಪು ಖಾರ ಒಯ್ಪುಡು 5 ಬುಕ್ಕ ಎಕಡೆ ತೊಯ್ಪನಂಚಿನ ಎಣ್ಣೆ ಒಂಜಿ ಪಾತ್ರನ ದಿಡ್ದು ಐಕೆ ಚೂರು ಎಣ್ಣೆ ಮೈತದು ಒಂಜಂಜನೆ ಮೀನು ಪಾಡು ಅಪ್ಪಗ ತುಲೆ ಭಾರಿ ಸೋಕುದ ಮೀನು ಫ್ರೈ ರೆಡಿ ಆಪಡು ಇತ್ತನೆ ಬಾಡಿ ಈತೊಂಜಿ ರೀತಿ ನೀರು ಬರ್ಪುಂಡು ಬಂಡ ತಿನ್ಕಂದ ಆವೊಂದುಂಡು ಸೊ ಐಕ್ಕೋಸ್ಕರ ಕಾತೊಂದುಲ್ಲ ತುಳೆ ಇತ್ತೆ ಒಂಜಿ ಸೈಡ್ ಮಗರ್ತು ಪಾಡ್ಯ ಅವು ಎಡ್ಡೇನೆ ಪಣಿ ರೋಸ್ಟ್ ಆವಡು ಭಾರಿ ಸೋಕಾಪುಂಡು ಇತ್ತೆ ಆ ಒಂಜಿ ಪ್ರೋಸೆಸ್ ಆವೊಂದುಂಡು ತುಳೆ ಇತ್ತೆ ತುಳೆ ಭಾರಿ ಸೋಕಡೆ ಕಾಯ್ದಲೆ ನನ್ನತ್ತೆ ಈ ಪಾತ್ರೆಗೆ ಎಂಕ್ಲ ಪಾಡೋದಿಲ್ಲ ತುಳೆ ಭಾರಿ ಸೋಕಡೆ ಕಾಯ್ದಿನ ತುಳೆ ಚೂರು ಎಣ್ಣೆ ತಿರ್ತಗೆ ಅರಿಯಾಡು ವಾವ್ ತುಳೆ ಫ್ರೆಂಡ್ಸ್ ಇತ್ತೆ ತುಯ್ಯರತ್ತ ಫ್ರೆಂಡ್ಸ್ ಮೀನು ಎಂಚ ಕಾಯ್ತೇನೆ ಅಂದರೆ ಈ ವಿಡಿಯೋ ಇಷ್ಟ ಅಂಡ ಈ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಪಲೆ ಹೊಸ ವಿಡಿಯೋದ ಜೊತೆ ಎಂಕ್ಲ ಬತ್ತೊಂದು ಪುವ ನಿಕ್ಲ ಇಲ್ಲಡೆ ಕೊಂತ ಈ ರೀತಿ ಒಂಜಿ ಮೀನು ಕಾಯ್ಪಳೆ ಭಾರಿ ಪೊರ್ಲಾಪುಡು ಥ್ಯಾಂಕ್ ಯು.